Hi everyone, welcome to Art and Stitching in Tudu ಚಾನೆಲ್. ಎಂಚ ಉಲ್ಲಾರ ಮಾತೆರ್ಲ ಹುಷಾರುಲ್ಲಾರಿ ಅನ್ನೋದು ಏನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಮಸ್ತ್ ದಿನ ಆಯಿ ಬೊಕ್ಕ ಯಾನ ನಿಕ್ಲೆನ ಮೀಟ್ ಮಲ್ತೊಂದುಲ್ಲೆ ದಾಯಕ್ ಮಂಡ ಎಂಕಲ್ ನಂಚಿ ಮಸ್ತ್ ಬರ್ಸ ಇತ್ತಂಡು ಐಕ ಅದ ಕರೆಂಟ್ ಇತ್ತಜಿ ಮೊಬೈಲ್ ದ ಚಾರ್ಜ್ ಇತ್ತಜಿ ಕರೆಂಟ್ ಇತ್ತಿಜಿಂಡ ಎಂಕ್ಲೆಗ್ ಸಿಗ್ನಲ್ ಬರ್ಪುಜಿ ಅಂಚ ಎಂಕ್ ವಿಡಿಯೋ ಅಪ್ಲೋಡ್ ಮಲ್ಪರೆ ಮಸ್ತ್ ಬಂಗ ಅಂಡ್ ಏನೆ ಗೊತ್ತುಂಡೆ ನಿಕ್ಲೆಗ್ ನಿಕಲ್ನ ಅಲ್ಪ ಎಂಚ ಬರ್ಸ ಉಂಡು ಪಂಡದ ಎಂಕೊಂಜಿ ಕಮೆಂಟ್ ಮಲ್ಪೊಲಿ ಅವೆ. ಇನಿ ಯಾನ್ ಬಟನ್ ಎಂಚ ಪೊಲ್ಲುನು ಅಂಚನೆ ಬಟನ್ ಹೋಲ್ ಎಂಚ ಮಲ್ಪುನು ಪಂಡದು ನೆತ್ತ ವಿಡಿಯೋಡು ಯಾನ್ ವಿಡಿಯೋ ಮಲ್ಪುವೆ. ಏನೇ ಗೊತ್ತುಂಡು ಫಸ್ಟ್ ಯಾನ್ ಬ್ಲೌಸ್ಗೂ ಬಟನ್ ಹೋಲ್ ಮಲ್ಪುನು. ಇತ್ತೆ ಬಟನ್ ಹೋಲ್ ಮಲ್ಪುವೆ ಯಾನ್ ರಡ್ಡ್ ದಾರ ಇಂಚ ಪತೊಂದು ಪಂಡ ಯಾನ್ ತೋಜ್ಪಾವೊಂದುಲ್ಲೆ ತೂಲೆ ಅಂಚನೆ ಪತೊಂದು ಪಂಡ 4 ದಾರ ಆಪುಂಡು ಸೂಜಿಗ್ ಪಾಡೊಡು. ಯಾನ್ ಫಸ್ಟ್ ಮಾರ್ಕ್ ಮಲ್ತೊಂದೆ ಬ್ಲೌಸ್ಗ್ ಓಲು ಬಟನ್ ಸ್ಟಿಚ್ ಮಲ್ಪುನು ಪಂಡದ್. ಇತ್ತೆ ಸೂಜಿಗ್ ಒಂದು ದಾರ ಪಾಡ್ದ್ ಆಯಿ ಬೊಕ್ಕ ಉಂದೆನ್ ಲಾಸ್ಟ್ಗ್ ಒಂಜಿ ಗಂಟ್ ಪಾಡೊಡು ಇಂಚ. ಮಸ್ತ್ ಜನಕ್ ಬಟನ್ ಹೋಲ್ ಮಲ್ಪರೆ ಪೂರ ಬರ್ಪುಂಡು ಅಂಡಲ ಒಂಜಿ ಯಾನ್ ಮಲ್ತೊಂದಿತ್ತೆ ಅದಾಗ ವಿಡಿಯೋ ಮಲ್ಪುಗ ಪಂಡದ ಎಂಕ್ ಅಂಡ ಐಕ್ ಮಲ್ದೆ. ಇತ್ತೆ ರಡ್ಡ್ ಹೋಲುದ ಯಾನ್ ಬಟನ್ಗೆ ತೊಂದೆ ಯಾನ್ ಇಂಚ ರಡ್ಡ್ ಹೋಲ್ ದೆಗೆ ಅಡಿಡ್ದ್ ಸೂಜಿ ಪಾಡ್ದ್ ರಡ್ಡ್ ಹೋಲುಗ್ಲ ಪಾಡುವೆ ಯಾನ್ ಇತ್ತೆ ಎಂಚ ಸ್ಟಿಚ್ ಮಲ್ಪುವೆ ಅಂಚನೆ ನಿಕಲ್ನ ಸ್ಟಿಚ್ ಮಲ್ಪುಲೆ. ಬಟನ್ ಪೊಲ್ಲರೆ ಮಸ್ತ್ ಈಸಿ ಉಂಡು ನಿಕಲ್ನ ಪೊಲ್ಲೊಲಿ ಏರು ಬೋಡಾಂಡಲ ಪೊಲ್ಲೊಲಿ ತುಲೆ ಯಾನ್ ಇತ್ತೆ ಇಂಚ ಡಬಲ್ ಹೋಲುಗು ಪಾಡೊಂದುಲ್ಲೆ. ಇಂಚ ಪಂಡ 4 ಹೋಲ್ ಇತ್ತಂಡ ಅಂಚಿ ಇಂಚಿ ಕ್ರಾಸ್ ಮಲ್ತದ್ ಪಾಡೊಡು ಪಂಡ 4 ಹೋಲುಗ್ಲ ಬರೊಡು. ಏನ ಗೊತ್ತುಂಡ ಮಸ್ತ್ ಐಕ್ ಕುಡ ಪಾಡೊಡು ಒಂಜಿ 4-5 ಸಲ ಪಾಡೊಡು ಅದಾಗ ಟೈಟ್ ಆದ್ ಉಂತುಂಡು ತುಲೆ ಇಂಚ ಬರ್ಪುಂಡು. ಇತ್ತೆ 4-5 ಸಲ ಪಾಡ್ದ್ ಆಯಿ ಬೊಕ್ಕ ಉಲ್ಟಡ್ ಒಂಜಿ ರಡ್ಡ್ ಗಂಟೆ ಪಾಡುಂಡ ಅವು ಟೈಟ್ ಆದ್ ಉಂತುಂಡು. ಫ್ರೆಂಡ್ಸ್ ನಿಕ್ಲೆಗ್ ಉಂದು ಪೂರ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಅಂಚನೆ ಫ್ಯಾಮಿಲಿ ಫ್ರೆಂಡ್ಸ್ಗ್ ಪೂರ ಶೇರ್ ಮಲ್ಪುಲೆ ಅಂಚನೆ ಕಮೆಂಟ್ ಮಲ್ಪುಲೆ. ನಿಕ್ಲೆಗ್ ವಾ ವಿಡಿಯೋ ಬೋಡು ಪಂಡದ್ ಎಂಕ್ ಕಮೆಂಟ್ ಮಲ್ಪೊಲ ಅವೆನ್ ಯಾನ್ ಮಲ್ತದ್ ಪಾಡುವೆ. ತುಲೆ ಯಾನ್ ಇತ್ತೆ ಬಟನ್ ಪೂರ ಪೊಲ್ಲುದ ಆಂಡ್ ಇತ್ತೆ ಬೊಕ ಒಂಜಿ ಸೈಡ್ಡ್ ಯಾನ್ ಮಾರ್ಕ್ ಮಲ್ತೊಂದೆ ಐಟ್ ಯಾನ್ ಬಟನ್ ಹೋಲ್ ಮಲ್ಪುವೆ. ನೆಕ್ಕ್ ಪಂಡ ಡಬಲ್ ಥ್ರೆಡ್ ಆಂಡ್ ಪಂಡ ಸಿಂಗಲ್ಡ್ ಪಾಡೊಡು ಪಂಡ ಫೋಲ್ಡ್ ಮಲ್ಪುನಗ ಡಬಲ್ ಆಪುಂಡು. ನೆತ್ತಲ ಲಾಸ್ಟ್ಗ್ ಒಂಜಿ ಗಂಟ್ ಪಾಡೊಡು ತುಲೆ ಇಂಚ ಬೊಕ್ಕ ಉಂದೆನ್ ತುಲೆ ಬ್ಲೌಸ್ಗ್ ಉಂದು ಬಟನ್ ಹೋಲ್ ಮಲ್ಪುನಗ ಅಡ್ಡಡ್ ಮಲ್ಪೊಡು ಉದ್ದಡ್ ಮಲ್ಪರೆ ಬಲ್ಲಿ ಶರ್ಟ್ಗ್ ಪೂರ ಉದ್ದಡ್ ಮಲ್ಪೊಡು. ಉಂದೆಕ್ ಯಾನ್ ಅಡ್ಡಡ್ ಮಲ್ಪುವೆ ತೂಲೆ. ಇತ್ತೆ ನಮಕ್ ಏತ್ ಬಟನ್ ಹೋಲ್ ಬೋಡು ಪಂಡದ್ ಏತ್ ಸೈಜ್ಡ್ ಬೋಡು ಪಂಡದ್ ಮೂಲು ಅಂದಾಜ್ ದೆತ್ತದ್ ಒಂಜಿ ಹೋಲ್ ಮಲ್ಪೊಡು. ಹೋಲ್ ಮಲ್ದಾಯಿ ಬೊಕ್ಕ ಇತ್ತೆ ಸೂಜಿರ್ದ್ ಅಡಿರ್ದ್ ಮೇಲ್ಮೈಗ್ ಸೂಜಿ ಪತೊಂದು ಪೋಡು ತುಲೆ ಇಂಚ ಆಯಿ ಬೊಕ್ಕ ಹೋಲ್ ಉಂಡತೆ ಐಡ್ದ್ ಇಂಚ ತುಲೆ ಇಂಚ ಉಂದು ಮಲ್ತದ್ ಒಂಜಿ ನಾಟ್ ದ ಲೆಕ ಪಾಡೊಡು ತುಲೆ ಸೂಜಿಡ್ದ್ ರೌಂಡ ಇಂಚ ದಾರ ಬತ್ತದ್ ತುಲೆ ಇಂಚ ದಾರ ಬತ್ತದ್ ಇಂಚ ಬೊಕ ಸೂಜಿ ಉಂದು ಮಲ್ಪೊಡು. ಇಂಚನೆ ರೌಂಡುಡ್ಲ ಫುಲ್ ಮಲ್ಪೊಡು ತುಲೆ ಯಾನ್ ಇತ್ತೆ ಮಲ್ತೊಂದುಲ್ಲೆ ಅಂಚನೆ ನಿಕಲ್ನ ಮಲ್ಪೊಡು. ಫುಲ್ ರೌಂಡ್ ಮಲ್ದಾಯಿ ಬೊಕ್ಕ ಯಾನ್ ತೋಜ್ಪಾವೆ ನಿಕ್ಲೆಗ್. ತುಲೆ ದಾರ ಒಯ್ಪುನಗ ಒಂತೆ ಜಾಗ್ರತೆ ಬೋಡು ದಾಯೆಗ್ ಪಂಡ ಮಿಡ್ಲುಡೆ ಒಂಜಿ ಗಂಟ್ ಆಪುಂಡು ಗಂಟ್ ಆಂಡ ಪೋಂಡು ಅವು
ದಾರ ದಾ ಬರ್ಪುಜಿ ಸರಿಯಾದ ತೂಲೆ ಇತ್ತೆ ಮಲ್ತೊಂದುಲ್ಲ ಯಾನ ಅಂಚನೆ ಮಲ್ಪೊಡು. ಫ್ರೆಂಡ್ಸ್ ನಿಕ್ಲೆಗ್ ಉಂದು ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ ಅಂಚನೆ ಅರ್ಥ ಆಯ್ಜಿಂಡಲ ಒಂಜಿ ಕಮೆಂಟ್ ಮಲ್ಪುಲೆ ಅಂಚನೆ ಇಷ್ಟ ಆಂಡಲ ಒಂಜಿ ಕಮೆಂಟ್ ಮಲ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತದು ಎನ್ನ ಫ್ಯಾಮಿಲಿ ಆವಲೆ ಪಂಡ್ ಯಾನ್ ರಿಕ್ವೆಸ್ಟ್ ಮಲ್ಪುವೆ. ನಿಕುಲ ಸಬ್ಸ್ಕ್ರೈಬ್ ಮಲ್ತದು ತೂಂಡ ಎಂಕ್ ಮಸ್ತ್ ಖುಷಿ ಆಪುಂಡು. ಅಂಚನೆ ಬೇತೆ ಬೇತೆ ವಿಡಿಯೋ ಪಾಡ್ರೆಲ ಎಂಕ್ ಒಂಜಿ ಮೋಟಿವೇಶನ್ ಬರ್ಪುಂಡು. ಯಾನ್ ಒಂಜಿ ದಿನ ಬುಡ್ದು ಒಂಜಿ ದಿನ ಇಂಚ ಯಾನ್ ವಿಡಿಯೋ ಪಾಡುವೆ. ನಿಕುಲು ಪೂರ ಐಕ್ ಪೂರ ನಿಕುಲು ಸಪೋರ್ಟ್ ಮಲ್ಪೊಡು ಪಂಡದು ಯಾನ್ ರಿಕ್ವೆಸ್ಟ್ ಮಲ್ಪುವೆ. ತೂಲೆ ಇತ್ತೆ ಯಾನ್ ರೌಂಡುಡು ಫುಲ್ ಮಲ್ತೊಂದುಲ್ಲೆ. ತೂಲೆ ಇಂಚ ಇಂಚ ಮಲ್ಪೊಡು. ನಿಕುಲು ತೂವೊಂದುಲ್ಲೆರ್ ಏರಿ ಏರಿ ಸ್ಟಿಚಿಂಗ್ ಮಲ್ಪಾರ್ ಅಂಕ್ ಪೂರ ಅಂಚ ಪೂರ ಕಮೆಂಟ್ ಮಲ್ಪುಲೆ. ತೂಲೆ ಇಂಚ ನೀಟಾದ್ ಬೈದುಂಡು ತೂಲೆ ಇಂಚ ನೀಟಾದ್ ಬೈದುಂಡು ಪಂಡದು. ಇಂಚ ಬತ್ತಾಯಿ ಬೊಕ್ಕ ಅಡಿಕ್ ಸೂಜಿ ದೆತೊಂದು ಪೋದು ಅವ್ಲು ಒಂಜಿ ರಡ್ಡ್ ನಾಟ್ ಪಾಡುಂಡ ಪಂಡ ಗಂಟು ಪಾಡುಂಡ ಅವು ಸ್ಟಿಫ್ ಆದ್ ಉಂತುಂಡು ಉಂದು ಸ್ಟಿಚಿಂಗ್ ಗಿಚ್ಚಾದ್ ಪೋಪುಜಿ. ಇತ್ತೆ ಕಟ್ ಮಲ್ಪೊಡು ಅಂಚನೆ ಯಾನ್ ಪೂರ ಬ್ಲೌಸ್ಗ್ ಮಲ್ಪುವೆ ಮಲ್ದಾಯಿ ಬೊಕ್ಕ ನಿಕ್ಲೆಗ್ ತೋಜ್ಪಾವೆ. ತೂಲೆ ಇಂಚ ಶೋಕುಡು ಬೈದುಂಡು ತೂಲೆ ಇತ್ತೆ ಪೂರಲ ಆಂಡ್ ಉಂದು ಬಟನ್ ಯಾನ್ ಸ್ಟಿಚ್ ಮಲ್ದಿನ ಉಂದು ಬಟನ್ ಹೋಲ್ ಸ್ಟಿಚ್ ಮಲ್ದಿನ. ಇತ್ತೆ ಬಟನ್ ಪಾಡ್ದ್ ತೂಪೆ ತೂಲೆ ಇಂಚ ಬೈದುಂಡು ತೂಲೆ. ನಿಕ್ಲೆಗ್ ಉಂದು ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ. ಥ್ಯಾಂಕ್ ಯು.